ಸೊಲ್ಮಿಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ವಾರ್ತೆದ ವಿವರ ಹಿರಿಯ ಕೆಎಸ್ ಅಧಿಕಾರಿ ಡಾಕ್ಟರ್ ಸುಧಾ ವೇರಿನ ಇಲ್ಲಬೊಕ್ಕ ಬೇನಾಮಿದಾರ್ಯರ್ನ ಮಿತ್ತು ದಾಳಿ ನಡಪಾದಿನ ಎಸಿಪಿ ಅಧಿಕಾರಿಲು ಕರಿನ ಮೂತಿ ದಿನೊಡ್ದು ಸುಮಾರು 5 ಕೋಟಿ ರೂಪಾಯಿ ಮಿತ್ತು ಬೆಲೆತ ಆಸ್ತಿನ ನಾಡ್ಪತ್ತದಿರ ಹಿರಿಯ ಕೆಎಸ್ ಅಧಿಕಾರಿ ಡಾಕ್ಟರ್ ಸುಧಾ ಮೇರಿನ ಇಲ್ಲಬುಕ್ಕ ಬೇನಾಮಿದಾರ್ಯರ್ನ ಮಿತ್ತು ದಾಳಿ ನಡಪಾಯಿನ ಎಸಿಪಿ ಅಧಿಕಾರಿಲು ಕರಿನ ಮೂಜಿ ದಿನೊಟ್ಟು 5 ಕೋಟಿ ರೂಪಾಯಿ ಹೆಚ್ಚ ಬೆಲೆತ ಆಸ್ತಿ ನಾಡ್ಪತ್ತದಿರ ಅರೆನ ಅಕ್ರಮ ಆಸ್ತಿ ತೂದು ಅಧಿಕಾರಿಗಳಿಗೆ ಆಶ್ಚರ್ಯ ಆತಂಡ 200 ಹೆಚ್ಚ ದಾಖಲೆ ಪತ್ರ 5 ಹೆಚ್ಚ ಬ್ಯಾಂಕ್ ಅಕೌಂಟ್ ತೆಗೆದಂಡ ಅಂಚಾದ ಇಂದೇನು ತನಿಖೆಗೆ ಜಾರಿ ನಿರ್ದೇಶನಾಲಯ ಬೊಕ್ಕ ಆದಾಯ ತೆರಿಗೆ ಇಲಾಖೆಗೆ ಬುಡ್ದು ಕೊರಿಯರೆ ಎಸಿಬಿ ಅಧಿಕಾರಿಲು ಚಿಂತನೆ ನಡಪಾದಿರ ಡಾಕ್ಟರ್ ಸುಧಾ ಬಿಡಿಎ ವಿಶೇಷ ಭೂಸ್ವಾಧೀನ ಅಧಿಕಾರಿ ಆದಿತ್ತಿನ ಪೊರ್ತುಡು ಕೋಟಿಗಟ್ಟಲೆ ರೂಪಾಯಿಲಿನ ಬೇನಾಮಿಯಾದ ವಹಿವಾಟು ನಡಪಾಯಿನ ಸಂಶಯ ಉಂಡು ಇತ್ತೆ ಈಡಿಡ್ ಬೇತಿನ ಕೇಸು ಪಾಡರೆಗಾದು ತಯಾರಿ ನಡತೊಂದುಂಡು ಹಾಯ್ ಬೆಂಗಳೂರು ಪತ್ರಿಕೆದ ಸಂಸ್ಥಾಪಕ ಸಂಪಾದಕರು ಹಿರಿಯ ಪತ್ರಕರ್ತರು ರವಿ ಬೆಳಗರೆ ಹೃದಯಾಘಾತೋಡು ಬೆಂಗಳೂರು ತೀರಿಯರ ಅರೆಗೆ 52 ವರ್ಷ ಪ್ರಾಯ ಆದಿತ್ತಂಡ ಕಾದಂಬರಿ ಸಾಹಿತ್ಯಲಿನ ಬರೆತಿನ ಬೆಳಗರೆ ಸಿನಿಮಾ ಕಲಾವಿದರ್ಲ ಆದಿತ್ಯರ ರಾಜ್ಯದ ಪುದರ್ಪೋಯಿ ಪತ್ರಕರ್ತರು ರವಿ ಬೆಳಗರೆ ಗುರುವಾರ ನಡುರಾತ್ರಿ ಹೃದಯಾಘಾತ ಆದ ತೀರಿಯರ ಅರೆಗೆ 52 ವರ್ಷ ಪ್ರಾಯ ಆದಿತ್ತನ ಬೆಂಗಳೂರು ಪದ್ಮನಾಭ ನಗರದ ಅರೆನ ಆಫೀಸ್ಡ್ ಹೃದಯಾಘಾತ ಆದಿತ್ತದ ಅಪೋಲೋ ಆಸ್ಪತ್ರೆಗೆ ಅಪ್ಪಗನೆ ಸೇರ್ಸಾಂಡಲ ಪುಲ್ಯಕಾಂಡೆ ರಡ್ಡರೇಕ್ ಬೆಳಗರೆ ತೀರ್ದೇರ ಹಾಯ್ ಬೆಂಗಳೂರು ಪತ್ರಿಕೆ ತಾಪನೆ ಮಲ್ತದ ಕರ್ನಾಟಕ ರಾಚುಡೆ ಮಲ್ಲ ಪುದರ್ ಪಡೆದಿತ್ತಿನ ರವಿ ಬೆಳಗರೆ ಓಮನಸೆ ಅಂಕಣ ಬರವುಡ್ದು ಎಡ್ಡೆ ಪುದರ್ ಪಡೆದಿತ್ತೆರ ಕಾದಂಬರಿ ಅನುವಾದ ಜೀವನ ಕಥನ ಸೇರ್ನಂಚ ಬೇತೆ ಬೇತೆ ಸಾಹಿತ್ಯಲಿನ ಬರೆದಿತ್ತಿನ ಬೆಳಗರೆ ಬೂಕಲಿನ ಭಾರಿ ಮಾರಾಟ ಆಯ್ನೆಡ್ಲ ಪುದರ್ ಪಡೆದಿತ್ತೆರ ನಗರದ ಕರಿಷ್ಮಾ ಹಿಲ್ಲುಡುಪ್ಪುನಾರೆನ ಇಲ್ಲಡೆ ಮರಣ ಕೊನ್ನುದು ಸಾರ್ವಜನಿಕರ ತೂಯರೆ ಅವಕಾಶ ಮಲ್ತು ಕೊಡ್ತೆರ ರವಿ ಬೆಳಗರೆಗೂ ಸುರುತ ಬಡಿದಿಡ್ದು ಇರುವೇರು ಪೊಂಜೋಕುಲು ರಡ್ಡನ್ನು ಬಡಿದಿಡ್ದು ಒರಿಮಗೆ ಉಳ್ಳೆರ ಕಡಲ್ದ ಸೆರೆಕ್ಲಿಡ್ದು ಕರೆಂಟ್ ಉತ್ಪತ್ತಿ ಮಲ್ಪುನ ಸಂಶೋಧನೆಡು ಒಡಿಪುದ ಸಂಶೋಧಕಿಯರು ವಿಜಯ್ ಹೆಗ್ಡೆ ಗೆಲ್ಮೆ ಪಡೆತಿರ ಅರೆನ ಈ ಪ್ರಯತ್ನಗೂ ಬಾರಿ ಮೆಚ್ಚುಗೆ ಬೈದಿರ ಆ ಬಗೆಟ್ಟು ಮಂಜುವರತಿ ಕಡಲ್ದ ಸೆರೆಕ್ಲಿಡ್ದು ಕರೆಂಟ್ ತಯಾರಿ ಮಲ್ಪರೆ ಸಾಧ್ಯ ಅಂದು ಓಡಿಪುದ ಸಂಶೋಧಕಿಯರು ಒರಿ ಸಾಬೀತು ಮಲ್ತಿದೆರ ಸಾಧಕಿಯರು ವಿಜಯ್ ಹೆಗ್ಡೆ ಕಡಲ ಬರಿಕ ಎಡ್ತದು ಪಿರಪೋಪುನ ಸೆರಿಡ್ದು ಅವೇತೋ ಶಕ್ತಿ ನಷ್ಟಾಪುಣುಂದು ಅರೆನ ಗೇನಗು ಬತ್ತಿನೇ ತಟ್ಟು ಹೊಸ ಯೋಜನೆಗೆ ಮನಸ್ಸು ಮಲ್ತಿದೇರ ಸುಮಾರು 30 ವರ್ಷದಿಂಚ ಸಂಶೋಧನೆ ಮಲ್ತದು ಕಡಲ್ದ ಸೆರೆಕ್ಲಿಡ್ದು ಕರೆಂಟ್ ತಯಾರು ಮಲ್ಪೊಲಿಂದ 6 ನಡಪತ್ತದಿರ ಕಡಲ್ದ ಸೆರೆಡ್ದು ಕರೆಂಟ್ ತಯಾರು ಮಲ್ಪು ಎಂದು ವಿಜಯ್ ಹೆಗ್ಡೆ ಪಣ್ಣಗ ಮಾತಿರ್ಲ ತಿಳ್ತೊಂದಿತ್ತೆರ ಇತ್ತೆ ಅರೆನ ಸಂಶೋಧನೆ ಪ್ರಯೋಗದ ಹಂತಡು ಉಂಡು ಕಾರ್ಪೊರೇಷನ್ ಟ್ರೀಟಿದಕಲು ಈ ಸಂಶೋಧನೆಗೂ ಹಕ್ಕು ಯಜಮಾನಿಕೆ ಕೊಡ್ತೀರ ಸಂಶೋಧಕಿಯರು ವಿಜಯ್ ಹೆಗ್ಡೆ ಅರೆನ ಸಂಶೋಧನೆ ಬಗೆಟ್ ಪಾತಿರ್ದಿರ ಇದು ನಮ್ಮ ವಿದ್ಯುತ್ ಘಟಕ ಟೈಡಲ್ ಪವರ್ನಲ್ಲಿ ಏನು ಇಂಥ ಸ್ಟ್ರೆಂತ್ ಬೇರೆ ಕಂಪೇರ್ ಮಾಡಿ ನೋಡಿದಾಗ ಸೋಲಾರ್ನಲ್ಲಿ 1 ಮೆಗಾವ್ಯಾಟು ಪರ್ ಆ್ಯನಮ್ ಒಂದು ವರ್ಷಕ್ಕೆ ಅದು ಹೆಚ್ಚು ಕಮ್ಮಿ 16 ಲಕ್ಷದ ಹತ್ತಿರ ವಿದ್ಯುತ್ ಉತ್ಪಾದನೆ ಮಾಡಿದರೆ ವಿಂಡು ಬಂದು 25-26 ಲಕ್ಷ. ಅದೇ ನಮ್ಮ ಟೈಡಲ್ ಪವರ್ 80 ಲಕ್ಷಕ್ಕಿಂತಲೂ ಮೇಲೆ ವಿದ್ಯುತ್ ಉತ್ಪಾದನೆ ಮಾಡುತ್ತೆ. ಯಾಕೆಂತ ಹೇಳಿದರೆ ಅಲೆಗಳು 24 ಗಂಟೆ 360 ದಿವಸ. ಸೋಲಾರ್ ಬಂದು ಡೇ ಟೈಮ್ನಲ್ಲಿ ಮಾತ್ರ, ವಿಂಡು ಬಂದು ಗಾಳಿದ್ದಾಗ ಮಾತ್ರ. ಅದರಿಂದಾಗಿ ಅದರಲ್ಲಿ ಬೇರೆ ಫ್ಲಕ್ಚುಯೇಷನ್ ಇದೆ, ನಮ್ಮಲ್ಲಿ ಫ್ಲಕ್ಚುಯೇಷನ್ ಇಲ್ಲ. ಆದ್ದರಿಂದಾಗಿ ಇದು ನಮ್ಮ ಒಂದು ಈ ಭಾಗಕ್ಕೆ ಅದು ಕೂಡ ಕರಾವಳಿ ಭಾಗದಲ್ಲಿ. ಇನ್ನೊಂದು ಮುಖ್ಯವಾಗಿ ನಾನು ಹೇಳ್ಬೇಕಾದ್ರೆ ತುಳುನಾಡಿನಲ್ಲಿ, ನಾನು ಕೂಡ ಒಬ್ಬ ತುಳುವನಾಗಿ ತುಳುನಾಡಿನಲ್ಲಿ ನಮ್ಮ ಕರ್ನಾಟಕ ಕೋಸ್ಟಲ್ ಕರಾವಳಿ ನಮ್ಮ ತುಳು ಭಾಗದ ಜನಕ್ಕೆಲ್ಲಡ ಮುಂದೆನೇ ಅನ್ನ ವಿನಂತಿ ಮಲ್ತೊಂದುಲ್ಲೆ ನಮ್ಮ ಕರ್ನಾಟಕದ ಕರಾವಳಿ ಭಾಗಗಳು ನಮ್ಮ ಪ್ರಪಂಚದ ಪ್ರಥಮ
ವಿದ್ಯುತ್ ಸಂಶೋಧನಾ ಕೇಂದ್ರ ನಟ ಒಂದುಂಡು ಒಂದಕ್ಕೆ ನಿಗೆಲ್ಲ ಮಾತಿನ ಸಹಕಾರ ಬರಡು ನಿಗೆಲ್ಲ ತೂವರೆ ಬಲ್ಲೆ ನಂಗೆ ಸಹಕಾರ ಕೊರಲೆ ಪಣದ ನಂಗೆಲ್ಲ ಕರ್ನಾಟಕದ ನಿಗೆಲ್ಲ ತುಳುವೆರಡು ಮಾತಾಡಲ್ಲ ಒಂಜಿ ಎನ್ನ ಒಂಜಿ ವಿನಂತಿ ಮಲ್ತಂದುಲ್ಲ ಕಡಲ್ದ ಸಿರಿಕ್ಲಿಗ್ ಲಪ್ಪರೆ ತೀರಂದಿನಾಥ ಶಕ್ತಿ ಉಂಡು ಅವಿನ ಕರೆಂಟ್ ಆದ ಪರಿವರ್ತನೆ ಮಲ್ತಂದುಲ್ಲೆರ ಮಲ್ಪೆದ ಹೂಡೆ ಕೈತಲು ಕಡಲ ಬರಿಟ್ ಯಂತ್ರ ಉಂಜೇನು ಪ್ರಯೋಗವಾದ ದಿಯರೆ ಹೆಗ್ಡೆ ಸಜ್ಜಾತೆರ ಏರ್ ಟೈಟ್ ಡ್ರಮ್ಮದ ಚಲನೆ ಚಕ್ರನು ತಿರ್ಕಾಂಡು ಸ್ಟೆಪ್ ಅಪ್ ಗೇರ್ ಚಕ್ರದ ರಭಸ ಹೆಚ್ಚ ಮಲ್ಪುಡು ಈ ಚಲನೆ ಕರೆಂಟ್ ಆದ ಪರಿವರ್ತನೆ ಆಪುಡು ತಂತ್ರಜ್ಞರು ನಾರಾಯಣ ಶಾನ್ಭೋಗ್ಯರು ದಾನೆ ಪನ್ಪೇರೆಂದು ಕೇಳಲೆ ಎರಡು ಹೈ ಟೈಡ್ ಇರುತ್ತೆ, ಎರಡು ಲೋ ಟೈಡ್ ಇರುತ್ತೆ. ಹುಣ್ಣಿಮೆ ಮತ್ತು ಅಮಾವಾಸ್ಯೆಗೆ ಹೈ ಟೈಡ್, ಸ್ಪ್ರಿಂಗ್ ಟೈಡ್ ಅಂತೇವೆ. ತುಂಬ ವೇಟೇನ ವೇದ ಆಗುತ್ತೆ. ಇದರಿಂದಾಗಿ ಹೈಟ್ ಆದಷ್ಟು ಜಾಸ್ತಿ ಇದ್ದಷ್ಟು ಜಾಸ್ತಿ ಎನರ್ಜಿ. ಇದು ಒಂದು ಪ್ರಾಬ್ಲಮ್ ಅಂತ ಹೇಳಿದರೆ ಫ್ಲಕ್ಚುವೇಟಿಂಗ್. ಡೇ ಟೈಮ್ನಲ್ಲಿ ಈಗ 14 ಅವರ್ಸ್ ವಾಟ್ ಎವರ್ ದಿ 6 ಅವರ್ ಇಂಟರ್ವಲ್ ಟೈಡು ವೇರಿಯೇಷನ್ ಆಗುತ್ತೆ. ನಮ್ಮ ಡಿಸೈನು ಎಷ್ಟು ಚೆನ್ನಾಗಿದೆ ಅಂತ ಹೇಳಿದರೆ ಇದು ಲೋ ಟೈಡ್ನಲ್ಲಿ ಇದರಲ್ಲೂ ಕೆಲಸ ಮಾಡುತ್ತೆ, ಹೈ ಟೈಡ್ನಲ್ಲೂ. ವಾಟ್ ಎವರ್ ಜನರೇಟೆಡ್ ವೇರಿಯೇಬಲ್ ಇದ್ದರೂ ಫ್ಲೈವೀಲ್ ಎಫೆಕ್ಟಿಂದ ಯೂನಿಫಾರ್ಮ್ ಆಗಿ ಮತ್ತೆ ನಮಗೆ ನ್ಯೂಮ್ಯಾಟಿಕ್ ಸಿಸ್ಟಮ್ ಕಂಪ್ರೆಸ್ಡ್ ಏರ್ ಅದೊಂದು ಸ್ಟೋರೇಜ್ ಇರ್ತದೆ. ಅಲ್ಲಿಂದಾಗಿ ಕಾನ್ಸ್ಟೆಂಟ್ ಆಗಿ ವಿ ಕ್ಯಾನ್ ಗಿವ್ ಟು ಏರ್ ಮೋಟಾರ್ ಆ್ಯಂಡ್ ಜನರೇಟ್ ಪವರ್. ಪರಿಸರಗೂ ಉಪದ್ರೈಜಿ ಸೆರೆಕ್ ಬರೈಜಿ ನನಲಾತ ಪ್ರಯತ್ನ ಬತ್ತಂಡ ಇಡೀ ರಾಜ್ಯಗೂ ಒಂಜಿ ವರದಾನ ಆಯರುಂಡು. ಕಡಲ್ದ ಸೆರೆಡ್ದು ತಯಾರಾಪುನ ಕರೆಂಟ್ನು ಸಾಗರೋತ್ಪನ್ನ ಅಂದ್ ಲೆಕ್ಕೋಗುದಿತ್ತುಂಡು ಅಂದ್ ಮುಖ್ಯಮಂತ್ರಿ ಯಡಿಯೂರಪ್ಪರು ಪಂತೆರ. ರಿಬ್ಬನ್ ಅಂಡ್ ಬೆಲೂನ್ ಸಂಸ್ಥೆದ ಹೊಸ ಶಾಖೆ ಕಾರ್ಲದ ಬಾಲಾಜಿ ಆರ್ಕೇಡ್ ಉದಿಪನಾತಂಡ ಕೇಕ್ ತಯಾರು ಮಲ್ಪನೇಟ್ ಈ ಸಂಸ್ಥೆ ಮಲ್ಲ ಪುದರ್ ಪಡೆತಂಡ. ಶಾಸಕರ ವಿ ಸುನಿಲ್ ಕುಮಾರ್ ಹೊಸ ಶಾಖೆಯನ್ನು ಉದಿಪನ ಮಲ್ತೆರ. ಕೇಕ್ ತಯಾರು ಮಲ್ಪನೆಟ್ಟು ಮಲ್ಲ ಪುದರ್ ಪಡೆತಿನ ಬೊಂಬಾಯಿದ ರಿಬ್ಬನ್ಸ್ ಅಂಡ್ ಬೆಲೂನ್ ಸಂಸ್ಥೆದ 17ನೇ ಶಾಖೆ ಕಾರ್ಲದ ಬಾಲಾಜಿ ಆರ್ಕೇಟೆಡ್ ಗುರುವಾರ ಉದಿಪನಾಡ. ಕಾರ್ಲದ ಶಾಸಕರು ವಿ ಸುನಿಲ್ ಕುಮಾರ್ ಹೊಸ ಶಾಖೆಯನ್ನು ಉದಿಪನ ಮಲ್ತೆರ. ಸುನಿಲ್ ಕುಮಾರ್ ಪಾತಿರ್ದ ಹೊಸ ಶಾಖೆಗೆ ಎಡ್ಡೆಪ್ಪು ಬೈಕೇರ ಸಂಸ್ಥೆ ನನಲಾತ ಮಲ್ಲ ಮಟ್ಟಗ ಬುಳೆವಡೆಂದು ಪಂಡಿರ. ಮಳಿಗೆಯನ್ನ ಇವತ್ತು ಎಲ್ಲ ಹಿರಿಯರ ಸಮ್ಮುಖದಲ್ಲಿ ಆರಂಭ ಮಾಡಿರುವಂತದ್ದು ಸಂತೋಷದ ಸಂಗತಿ. ಕಾರ್ಕಳ ಬಹಳ ದೊಡ್ಡ ಪ್ರಮಾಣದಲ್ಲಿ ಬೆಳೀತಾ ಇದೆ, ಹೊಸತನವನ್ನ ಕಾಣ್ತಾ ಇದೆ. ಈ ರೀತಿ ಬೆಳೀತಾ ಇರುವಂತಹ ಪಟ್ಟಣಕ್ಕೆ, ಹೊಸತನವನ್ನ ಕಾಣ್ತಾ ಇರುವಂತಹ ಪ್ರದೇಶಕ್ಕೆ ಎಲ್ಲ ರೀತಿಯಾದಂತಹ ಹೊಸತನಗಳು ಕೂಡ ನಿರ್ಮಾಣ ಆಗಬೇಕು ಅನ್ನುವಂಥ ಹಿನ್ನೆಲೆಯಿಂದ ಮುಂಬೈನಲ್ಲಿ ಬ್ರಾಂಚ್ ಅನ್ನು ಹೊಂದಿರುವಂಥ ಈ ಕಂಪನಿ ಇವತ್ತು ಕಾರ್ಕಳದಲ್ಲಿ ಆರಂಭ ಮಾಡಿರುವಂಥದ್ದು ಸಂತೋಷದ ಸಂಗತಿ. ಕೇಕ್ ಇವತ್ತು ಒಂದು ರೀತಿ ದಿನಬಳಕೆಯ ವಸ್ತು ರೀತಿಯಲ್ಲಿ ಆಗಿದೆ. ಎಲ್ಲ ಚಟುವಟಿಕೆಗಳಿಗೆ ಕೇಕನ್ನು ಬಳಸುವಂಥದ್ದು ನಾವು ಕಂಡಿದ್ದೇವೆ. ಹಾಗಾಗಿ ಕಂಪನಿಯ ಇನ್ಯಾವುದೋ ಸಂಸ್ಥೆಗಳಿಗೆ ಮಂಗಳೂರಿಗೆ, ಉಡುಪಿಗೆ ಹೋಗಬೇಕು ಅನ್ನುವಂಥ ಪರಿಸ್ಥಿತಿ ಇರಲಿಲ್ಲ. ಕಾರ್ಕಳದಲ್ಲಿ ಈ ರೀತಿಯಾದ ಸೌಲಭ್ಯಗಳನ್ನು ಸತೀಶ್ರು ಮತ್ತು ಉಳಿದಂಥವ್ರು ನಮಗೆ ಕೊಡ್ತಾ ಇದ್ದಾರೆ. ಸಂತೋಷದ ಸಂಗತಿ. ಇದು ಇನ್ನಷ್ಟು ಅಭಿವೃದ್ಧಿ ಆಗಲಿ, ಎಲ್ಲರ ಜನರ ಆಕರ್ಷಣೆಗೆ, ಮನ್ನಣೆಗೆ ಇದು ಒಳಗಾಗಲಿ ಹೇಳಿ ಅವರ ಉದ್ಯಮಕ್ಕೆ ನಾನು ಶುಭವನ್ನು ಕೋರ್ತೇನೆ. ನಮಸ್ಕಾರ. ಉದ್ಯಮಿ ಹುರ್ಲಾಡಿ ರಘುವೀರ್ ಎ ಶೆಟ್ಟಿ ನಲ್ಲೂರು, ಜಾನ್ ಡಿ ಸಿಲ್ವಾ, ಮಹಮ್ಮದ್ ಗೌಸ್, ಬಿಜೆಪಿ ಕ್ಷೇತ್ರ ಗುರ್ಕರರು ಮಹಾವೀರ ಹೆಗ್ಡೆ, ಉದ್ಯಮಿ ನವೀನ್ ಚಂದ್ರ ಶೆಟ್ಟಿ, ಸುವೃತ್ ಕುಮಾರ್, ನಿರಂಜನ್ ಜೈನ್, ಸುಬ್ರಹ್ಮಣ್ಯ ಪಾಲ್ದೆತ್ತೊಂಡಿರ. ನೀರಿದ ಬಿಲ್ಲು ಕೊರ್ಪುನವಲು ಭೇದ ಭಾವ ತೋಜಾಂದುಲ್ಲೆರ ಅಂಚಾದ ಸಮಸ್ಯೆ ಪರಿಹಾರ ಆಪನಡೆ ಮುಟ್ಟ ಬಿಲ್ಲು ಕಟ್ಟು ಜಾಂದ್ ಗಣೇಶಪುರ ಬಾಳ ಗ್ರಾಮ ಪಂಚಾಯತ್ ಜನಕುಲು ಏವ್ರ ತೋಜಾತಿರ. ಗಣೇಶಪುರ ಬಾಳ ಗ್ರಾಮ ಪಂಚಾಯತ್ ನೀರಿದ ಮೀಟರ್ ಇತ್ತಿನಕ್ಲೆಗು ದುಬಾರಿ ಬಿಲ್, ಮೀಟರ್ ಇಜ್ಜಾಂದಿನಕ್ಲೆಗು ಕಮ್ಮಿ ಬಿಲ್ ಪಾಡ್ದು ಭೇದ ಭಾವ ನೀತಿಡು ಪೋವಂದುಲ್ಲೆರೆಂದು ದೂರ್ದಿನ ಗ್ರಾಮದಕುಲು ಮಾತ್ರೆಗ್ಲ ಕಮ್ಮಿ ಬಿಲ್ ಪಾಡ್ಲೆ ಎಂದು ಪಂಚಾಯತ್ ಅಧಿಕಾರಿಗಳಿಗೆ ಭಿನ್ನೈತೊಂದು ಒತ್ತಾಯ ಮಲ್ತದೆರ. ಬಿಜೆಪಿ ಕಳವಾರು ಶಕ್ತಿ ಕೇಂದ್ರದ ಗುರ್ಕರರು ಭಾಸ್ಕರ್ ರಾವ್ ಬಾಳ ಪಾತಿರ್ದು ಮೀಟರ್ ಪಾಡ್ದು ಇಚ್ಛಾಶಕ್ತಿಡು ನೀರಿದ ಬಿಲ್ಲನು ನ್ಯಾಯದ ರೀತಿಡು ಕೊರ್ಪುನಕ್ಲೆಗು ಅನ್ಯಾಯ ಆವಂದುಂಡು. ನೀರನ್ನು ಮಾತೆರ್ಲ ಗಳಸುವಿರ ಅಂಡ ಭೇದ ಭಾವದಾಯೆ ಮಾತ್ರೆಗ್ಲ ಕಮ್ಮಿ ಬಿಲ್ ಪಾಡ್ಲೆ ಅಡೆಮುಟ್ಟ ಬಿಲ್ ಕಟ್ಟು ಜಾನ್ ಪಂಡಿರ.
ಒಟ್ಟೆ ಕಾಯಿರು ಕೈತಲು ಪಂತಿ ಬುಳೆದು ಗಾಡಿಲು ಬರ್ಪುನ ತೋಜಂದೆ ಅವಗಡ ಆಪುನ ಸಾಧ್ಯತೆ ಹೆಚ್ಚಾಪುಂಡು ಉಚ್ಚುಲೆನ ಉಪದ್ರ ಉಂಡು ಪಂಚಾಯತ್ ಕೆಲಸ ಮಲ್ಪರೆ ಕಾಸಿಜ್ಜಿಂದು ಶ್ರಮದಾನ ಮಲ್ಪುಲೇನ್ ಪಂಡಿನವು ಸರಿಯತ್ತಂದು ಭಾಸ್ಕರ್ ರಾವ್ ಬೇಜಾರ್ ತೆರಿಪಾದಿರ. ದಯಮಾಡಿದನ್ನು ತಕ್ಷಣವಾಗಿ ಅಷ್ಟರವರೆಗೆ ನಾವು ಯಾರು ಬಿಲ್ ಕಟ್ಟುದು ಮನವಿಯಲ್ಲಿ ಕೊಡುವಾಗ ಇಲ್ಲಿಂದ ಏನ ನೀವೇ ಹುಲ್ಲನ್ನು ತೆಗೀರಿ ಅಂತ ಉಡಾಫೆ ಮಾತು ಬಂದಿದೆ ಅಂತ ಹೇಳಿದ್ರು. ಸ್ಪಷ್ಟವಾಗಿ ಪಂಚಾಯತಿ ಸೇರಿಂದ ಈ ಹುಲ್ಲುಗಳನ್ನು ಕಟ್ ಮಾಡಬೇಕು. ಕೆಲವು ಕಡೆಯಲ್ಲಿ ಎದುರು ಬದಿಯಿಂದ ಬರುವ ವಾಹನ ಕಾಣ್ತಾ ಇಲ್ಲ, ರಸ್ತೆ ಬದಿಯಲ್ಲಿ ಹಾವುಗಳು ಬರ್ತಾ ಉಂಟು, ಹೆಬ್ಬಾವುಗಳು ಬರ್ತಾ ಉಂಟು, ನಡಿಲಿಕ್ಕೆ ಆಗ್ತದೆ ಪರಿಸ್ಥಿತಿ ಉಂಟು. ನೀವೊಮ್ಮೆ ಕಣ್ಣಾರೆ ನೋಡಿದರೆ ಗೊತ್ತಾಗ್ತದೆ. ತಕ್ಷಣವಾಗಿ ಇದನ್ನು ನಮ್ಮ ಪಂಚಾಯತ್ ಲೆವೆಲಿಂದ ಕಳಿಸಿ ಊರಿಗೆ ನ್ಯಾಯವನ್ನು ಕೊಡಬೇಕು, ಅಲ್ಲದೆ ಊರಿನ ಪ್ರತಿಯೊಬ್ಬರಿಗೂ ಸಮಾನತೆಯಾಗಿ ನೋಡಬೇಕು ಅಂತ. ಅಶ್ವತ್ತೇಳನೇ ಅಖಿಲ ಭಾರತ ಸಹಕಾರ ಸಪ್ತಾಹ 2021 ನವೆಂಬರ್ 14 ಇರುವ ಮುಟ್ಟ ನಡಪೆರೆಯುತ್ತದೆ. ರಾಜ್ಯ ಮಟ್ಟದ ಕಾರ್ಯಕ್ರಮ ನವೆಂಬರ್ 15 ಐತಾರ ಕುಡ್ಲದ ಟಿವಿ ರಮಣಪೈ ಹಾಲಿಡ್ ಅಟ್ಟಣೆ ಮಲ್ದನಂದು ಕರ್ನಾಟಕ ರಾಜ್ಯ ಸಹಕಾರ ಮಾರಾಟ ಮಹಾಮಂಡಳ ಬೆಂಗಳೂರು ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಗುರ್ಕಾರ್ಯರು ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್ ಪಂತೆರ. ಕರ್ನಾಟಕ ರಾಜ್ಯ ಸಹಕಾರ ಮಾರಾಟ ಮಹಾಮಂಡಳ ಬೆಂಗಳೂರು ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಗುರ್ಕಾರ್ಯರು ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್ ಶುಕ್ರವಾರ ಕುಡ್ಲಡ್ ಸುದ್ದಿಕುಟ್ಟುಡು ಪಾತಿರ್ದು 67ನೇ ಅಖಿಲ ಭಾರತ ಸಹಕಾರ ಸಪ್ತಾಹ 2020 ಬಗೆಟ್ ಮಾಹಿತಿ ಕೊರಿಯರ. ನವೆಂಬರ್ 14 ಇರುವ ಮುಟ್ಟ 67ನೇ ವರ್ಷದ ಅಖಿಲ ಭಾರತ ಸಹಕಾರ ಸಪ್ತಾಹ ಅಟ್ಟಣೆ ಆತಂಡ ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ರಡ್ಡು ಜಿಲ್ಲೆಲೆಡ್ಲ ಕಾರ್ಯಕ್ರಮ ದೀವೊಂದುಂಡು. 14 ಪುತ್ತೂರ್ದ ಬಂಟಿರ್ನ ಭವನಡು ಬೊಕ್ಕ ಒಡಿಪು ಬಡಗ ಬೊಟ್ಟದ ಜಗನ್ನಾಥ ಸಭಾಭವನಡು 14 ಕುಡ್ಲಡ್ ರಾಜ್ಯ ಮಟ್ಟದ ಕಾರ್ಯಕ್ರಮ 14 ಸುಳ್ಯದ ಫ್ಯಾಕ್ಸ್ ಸಭಾಂಗಣಡು ಬೊಕ್ಕ ಒಡಿಪುದ ರಾಜಗೋಪಾಲ್ ಭಟ್ ಸಭಾಂಗಣಡು 17 ಬೆಳ್ತಂಗಡಿ ಪೇರಿಂಜದ ಸಂತೃಪ್ತಿ ಸಭಾಂಗಣ ಬೊಕ್ಕ ಕಾರ್ಲದ ಕಾರ್ಕಳ ಲ್ಯಾಂಪ್ಸ್ ಸಹಕಾರ ಸಂಘದ ಸಭಾಂಗಣ 18 ಕುಲಶೇಖರದ ಪೇರ್ದ ಡೈರಿ ಅಂಗಣ ಬೊಕ್ಕ ಒಡಿಪುದ ಕೈಪುಂಜಾಲಡ್ 11 ಪುತ್ತೂರುಡು ಟೌನ್ ಬ್ಯಾಂಕ್ ಸಭಾಂಗಣ ಬೊಕ್ಕ ಕಿರಿಮಂಜೇಶ್ವರ ಸಭಾಂಗಣ 20 ಪೂಂಜಲಕಟ್ಟೆದ ಸುವಿಧಾ ಸಭಾಭವನ ಬೊಕ್ಕ ಒಡಿಪು ಬ್ರಹ್ಮಗಿರಿತ ಪೇರು ಒಕ್ಕೂಟಡು ಕಾರ್ಯಕ್ರಮ ದಿವೊಂದುನುಂದು ಎಂಎನ್ ರಾಜೇಂದ್ರ ಕುಮಾರ್ ಪಂಡೆರ. 15 ಕುಡ್ಲದ ಟಿವಿ ರಮಣಪೈ ಹಾಲಿಡ್ ಗಾಣೆ 10 ಗಂಟೆಗೆ ಸಹಕಾರ ಮಂತ್ರಿ ಎಸ್ಟಿ ಸೋಮಶೇಖರ್ ರಾಜ್ಯ ಮಟ್ಟದ ಕಾರ್ಯಕ್ರಮ ಉದಿಪನ ಮಲ್ಪೇರ. ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಗುರ್ಕಾರ್ಮೆ ವಹಿಸುವೇರ. ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಪ್ರಶಸ್ತಿಲೇನು ಕೊಡ್ಪೇರ. ಶಾಸಕರಾಯನ ವೇದವ್ಯಾಸ್ ಕಾಮತ್, ಯುಟಿ ಖಾದರ್, ಡಾಕ್ಟರ್ ಭರತ್ ಶೆಟ್ಟಿ, ಮೇಯರ್ ದಿವಾಕರ್ ಪಾಂಡೇಶ್ವರ ಇಂಚ ಭಿನ್ನರು ಪಾಲ್ದೆತನ್ವೆರೆಂದು ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್ ಪಂಡೇರ. ನಮ್ಮ ಸಹಕಾರಿ ಸಪ್ತಾಹವನ್ನು ನಿರಂತರವಾಗಿ ನಡೆಸ್ಕೊಂಡು ಬಂದಿರೋದ್ರಿಂದ ಈ ಸಲ ಕೂಡ ನಾವು ಕೊರೋನಾದ ಒಂದೊಂದು ಏನು ಸೋಷಿಯಲ್ ಡಿಸ್ಟೆನ್ಸ್ ಇದೆ ಮತ್ತು ಮಾಸ್ಕನ್ನು ಧರಿಸ್ಕೊಂಡು ಸ್ವಚ್ಛತೆಯನ್ನು ಇಟ್ಕೊಂಡು ಈ ನಮ್ಮ ಒಂದು ಸಹಕಾರಿ ಸಪ್ತಾಹವನ್ನು ಭಾನುವಾರ ದಿವಸ ನಡೆಸ್ತಾ ಇದ್ದೇವೆ. ಈ ಸಲ ಯಾವಾಗಲೂ ನಮ್ಮ ರಾಜ್ಯ ಮಟ್ಟದ ಸಮಾರಂಭಗಳು ಹೆಚ್ಚಾಗಿ ಮೈದಾನದಲ್ಲಿ ದೊಡ್ಡ ಮೈದಾನದಲ್ಲಿ ಓಪನ್ ಆಗಿ ನಡೀತಾ ಇತ್ತು. ಈ ಸಲ ಕೊರೋನಾ ಇರೋದರಿಂದ ನಾವು ಪಕ್ಕದ ರಮಣಪೈ ಕನ್ವೆನ್ಷನ್ ಹಾಲ್ನಲ್ಲಿ ಮಾಡ್ತಾಯಿದ್ದೇವೆ. ಇದರ ಉದ್ಘಾಟನೆಯನ್ನು ನಮ್ಮ ಸಹಕಾರಿ ಸಚಿವರಾದಂಥ ಸನ್ಮಾನ್ಯ ಶ್ರೀ ಎಸ್ ಟಿ ಸೋಮಶೇಖರ್ ಅವರು ನಡೆಸ್ತಾ ಇದ್ದಾರೆ. ಅವರ ಮನಸ್ಸಿನಲ್ಲಿ ಎಷ್ಟೇ ಕೊರೋನಾದ ಹಾವಳಿ ಇದ್ದರೂ ಕೂಡ ಕೊರೋನಾದ ದಿವಸದಲ್ಲಿ ನಾವು ಆಶಾ ಕಾರ್ಯಕರ್ತರಿಗೆ ಸಹಕಾರಿ ಕ್ಷೇತ್ರದಲ್ಲಿ ಹೆಚ್ಚಿನ ಒಂದು ಆದ್ಯತೆ ಮೇರೆಗೆ ಇಡೀ ರಾಜ್ಯದಲ್ಲಿ ಅವರಿಗೆ ವಿಶೇಷವಾದಂಥ ಒಂದು ಸವಲತ್ತನ್ನು ಒದಗಿಸಿಕೊಟ್ಟಿದ್ದರೆ ಅದು ಸಹಕಾರಿ ಕ್ಷೇತ್ರದಲ್ಲಿ ಮಾತ್ರ ಅನ್ನುವಂಥ ಅವರ ಒಂದು ಮಾತು ಕೂಡ ಇದೆ. ಹಾಗಾಗಿ ಕೊರೋನಾದ ಮಧ್ಯೆ ಈ ಸಹಕಾರ ಸಪ್ತಾಹವನ್ನು ಆಚರಿಸಲಿಕ್ಕಿದ್ದೇವೆ. ಬ್ಯಾಂಕ್ದ ಒತ್ತು ಗುರ್ಕಾರ್ಯರು ವಿನಯ್ ಕುಮಾರ್ ಸೂರಿಂಜೆ, ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ರವೀಂದ್ರ ಬಿ, ಸದಾಶಿವ ಉಳ್ಳಾಲ, ಜಯಕರ್ ಶೆಟ್ಟಿ, ಕೌಶಲ್ ಶೆಟ್ಟಿ, ಪ್ರವೀಣ್ ನಾಯಕ್, ಅಶೋಕ್ ಶೆಟ್ಟಿ, ದೇವಿ ಪ್ರಸಾದ್ ಶೆಟ್ಟಿ, ರಾಜು ಪೂಜಾರಿ, ಹರೀಶ್ ಆಚಾರ್ಯ ಸುದ್ದಿ ಕೊಟ್ಟೊಡಿದ್ದೀರಾ.
ಕರಿನ ಸೆಪ್ಟೆಂಬರ್ 20 ಒಡಿಪು ಜಿಲ್ಲೆಡ್ ಬಾರಿ ಬರ್ಸ ಬೊಲ್ಲೊಗು ಕಾಪು ಲೈಟ್ ಹೌಸ್ಗೂ ನಷ್ಟ ಆದಿತ್ತಡ. ಈ ಮಲ್ಲ ಸಮಸ್ಯೆ ಬಗೆಟ್ ನಮ್ಮ ಕುಡ್ಲ ವರದಿ ಪ್ರಸಾರ ಮಲ್ತದಿತ್ತಡ. ಇತ್ತೆ ಅಧಿಕಾರಿಲು ವರದಿದ ಫಲಶ್ರುತಿ ಪನ್ಪುನಂಚ ಜಾಗಿಗೆ ಭೇಟಿ ಕೊರ್ದು ಸಮಸ್ಯೆ ಪರಿಹಾರ ಮಲ್ಪುನೊಂದು ನಂಬಾದೆರ. ಕರಿನ ಸೆಪ್ಟೆಂಬರ್ 20 ಬತ್ತಿನ ಬಾರಿ ಬರ್ಸಗು ಬೊಲ್ಲೊಡು ಒಡಿಪು ನಡಗದಿತ್ತಡ. ಬೊಲ್ಲದ ಅಬ್ಬರಗು ಲೈಟ್ ಹೌಸ್ಗೆ ಪೋಪುನ ಮುಟ್ಟುಲಿನ ತೀರ್ಥ ಭಾಗ ಬಿಚ್ಚದಿತ್ತಡ. ಈ ಸಮಸ್ಯೆಲಿನ ಬಗೆಟ್ ನಮ್ಮ ಕುಡ್ಲ ವರದಿ ಮಾತದಿತ್ತಡ. ವರದಿ ಪ್ರಸಾರ ಆಯ್ನ ಬೆರಿಕೆ ಅಧಿಕಾರಿಲು ಕಾಪು ಲೈಟ್ ಹೌಸ್ಗೆ ಭೇಟಿ ಕೊಡ್ತೀರ. ಅಧಿಕಾರಿಲು ಸುದ್ದಿ ಮಾಧ್ಯಮದ ಕಡೆ ಪಾತಿರ್ದು ರಾಶಿಬೂರ್ನ ಕಲ್ಲುಲೇನು ಕೂಡ್ಲೆ ತತ್ಕಾಲಗೂ ಸರಿ ಮಲ್ತದು ದುಂಬಗ ಅನುದಾನ ತರ್ಪುಡಾದು ಶಾಶ್ವತ ಪರಿಹಾರ ಮಲ್ಪುಡು. ಕಾಪು ಬೀಚ್ ಸೇರುನ ಚಪ್ಪೆ ನೀರು ಲೈಟ್ ಹೌಸ್ ಎದುರುಡೆ ಬತ್ತದು ಕಡಲು ಸೇರುಂಡು. ತಿರ್ಗಾಟದಕ್ಲೆನ ಎಡ್ಡೆಪ್ಪದ ದಿಟ್ಟಿಡ್ ಇಂದೇನು ಕೂಡ್ಲೆ ಸರಿ ಮಲ್ಪುನ ಕೆಲಸ ಮಲ್ಪು ಅಂದು ನಂಬಾದ್ ಅಧಿಕಾರಿಲು ಪೋತಿರ. ತಿರ್ಗಾಟ ಉದ್ಯಮಾಧಿಕಾರಿ ಕಾಪು ಪುರಸಭೆ ಗುರ್ಕಾರ್ಯರ್ ಅನಿಲ್ ಕುಮಾರ್, ಕಾಪು ಪುರಸಭೆ ಮುಖ್ಯಾಧಿಕಾರಿ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಊರ್ದಾ ಪುರಸಭೆ ಸದಸ್ಯರು ಒಟ್ಟಿಗಿದ್ದೀರ. ಏನಂತಂದರೆ ಈಗ ಅಲ್ಲಿ ಏನು ಇದಾಗಿದೆ ಅದಕ್ಕೆ ನಮ್ಮ ಪುರಸಭೆಯ ವತಿಯಿಂದ ಏನು ಲೈಟ್ ಹೌಸ್ ಇದೆ ಕಂಬ ಇದರ ಹತ್ತಲಿಕ್ಕೆ ಒಂದು ತಾತ್ಕಾಲಿಕ ಒಂದು ಅರೇಂಜ್ಮೆಂಟನ್ನು ಈಗ ನಾವು ಮಾಡಲಿಕ್ಕೆ ಇದು ಮಾಡ್ತಾಯಿದ್ದೀವಿ. ಸೊ ನೆಕ್ಸ್ಟ್ ಮುಂದಿನ ದಿನಗಳಲ್ಲಿ ಇಲ್ಲಿ ಏನು ಈ ಒಂದು 80 ಮೀಟ್ರದ್ದು ಏನು ದೂರ ಇದೆ ಅಲ್ಲಿಗೆ ಒಂದು ಪಾತ್ವೇ ವಿತ್ ಕಲ್ವರ್ಟ್ ಇದರ ಜೊತೆಗೆ ಒಂದು ಇದ್ರ ಮಾಡಲಿಕ್ಕೆ PWD ಅವರಿಂದ ಎಸ್ಟಿಮೇಟ್ ರೆಡಿ ಮಾಡಿ ಈಗಾಗಲೇ ಮಿನಿಸ್ಟ್ರಿ ಆಫ್ ಶಿಪ್ ಇದು ಲೈಟ್ ಹೌಸ್ ಡೈರೆಕ್ಟ್ರೇಟ್ಗೆ ಕಳಿಸಿಕೊಟ್ಟಿದ್ದೀವಿ. ಸದ್ಯದಲ್ಲೇ ಅದನ್ನು ಒಂದು ಅವರು ಮಾಡುವಂಥ ಒಂದು ಇದಿದೆ. ಮೇಲೆ ಹತ್ತಲಿಕ್ಕೆ ವ್ಯವಸ್ಥೆ ತಾತ್ಕಾಲಿಕ ಒಂದು ವ್ಯವಸ್ಥೆಯನ್ನು ಇಮಿಡಿಯೇಟ್ಲಿ ಪುರಸಭೆ ವತಿಯಿಂದ ಇದು ಮಾಡಿ ಕೊಡ್ತಾ ಇದ್ದೀವಿ. ಕರಿನ ಕೆಲವು ವರ್ಷಲಿಡ್ದು ಜವಣಿರು ಪಡಿಲು ಭೂಮಿಡು ಬೆನ್ನಿ ಸಾಗುವಳಿ ಮಲ್ಪೆರೆ ಉಮೇದ ತೋಜಾದಿರ ಎಡ್ಡೆ ಬುಳೆದೇ ಇದ್ದೀರ. ಬಜಪೆ ಎಕ್ಕರಡು ಈ ಸರ್ತಿ ಸಿರಿಕುರಾಲು ಸಂಸ್ಥೆ ಎಣ್ಣೆಲಿಡು 15 ಏಕರೆದಾತ್ ಕಂಡುಡು ಬೆಂದದು ಈ ಸರ್ತಿ ಸುಗ್ಗಿದ ಬುಳೆಕ್ ಜೈದಿರ. ನನ್ನದ ವರ್ಷಲಿಡು 100 ಏಕರೆ ಕೃಷಿ ಮಲ್ಪುನ ಉಮೇದುಡುಲ್ಲೆರ. ಒಂದು ಸುರತ್ಕಲ್ ಕೈತಲ್ದ ಮಧ್ಯ ಪನ್ಪುನ ಗ್ರಾಮೀಣ ಪ್ರದೇಶ ಸ್ವಲ್ಪ ಶೇಕಡದಾತ್ ಕೃಷಿ ಭೂಮಿ ಉಪ್ಪುನ ಮುಲ್ಪ ಹೆಚ್ಚಿನ ಕುಲು ಬೆನ್ನಿ ಸಾಗುಲಿ ಮಲ್ಪುಂದುಲ್ಲೆರ. ಅಂಡ ಯುವ ಸಮುದಾಯ ಕೃಷಿ ಹಿಡ್ದು ಪಿರಜಾರ್ ನೀಡಿದವ್ರ ಈ ಜಮೀನು ಕರಿನ ಕೆಲವು ವರ್ಷಲಿಡ್ದು ಪಡಿಲ್ಬೋಡ್ದು ಅವಲೊಂಜಿ ಮೂಲೊಂಜಿ ಕಂಡ ಬೆನ್ನೊಂದಿತ್ತೆರ. ಇತ್ತೆ ಬಜಪೆ ಎಕ್ಕರ್ದ ಸಿರಿಕುರಲು ರೈತ ಉತ್ಪಾದಕರನ ಸಂಸ್ಥೆ ಮುಲ್ಪ 15 ಏಕರೆ ಜಾಗೆತೆ ತೊಂದು ಬಾರದ ಬುಳೆ ಮಲ್ತದು ಜವಣೆ ಜವಂದಿನ ಬೆನ್ನಿ ಸಾಗುಳಿದಂಚಿ ಮನಸ್ಸು ದೀಪುನಂಚ ಮಲ್ತಡ. ಕರಿನ 7 ತಿಂಗಳು ದುಂಬು ಶುರುವಾತಿನ ಸಂಸ್ಥೆ ಎಣ್ಣೆಲು ಬುಳೆ ಮಲ್ತದು ಗೆಲ್ಮೆ ಪಡಿತಡ. ಎಣ್ಣೆಲು 15 ಏಕರದಾತು ಬೆಂದಿರ. ಇತ್ತೆ ರಡ್ಡನೆ ಸುಗ್ಗಿ ಬುಳೆ ಸಾಗದಿಲ್ಲ. ಮಧ್ಯಗ್ರಾಮ ಮಾತ್ರತ್ ಬಜಪೆ ಎಕ್ಕಾರು ಸೂರಿಂಜದ ಪಡಿಲು ಭೂಮಿಡ್ಲ ಬೆನ್ನಿ ಸಾಗುಲಿ ಮಲ್ಪರೆ ಉಮೇದುಡುಲ್ಲೆರ. ನನ್ನದ ವರ್ಷ 100 ಏಕರದಾತು ಭೂಮಿಡು ಬೆನ್ನಿ ಸಾಗುಲಿ ಮಲ್ಪುಡುವುದು ಇಚ್ಛೆ ಉಂಡು. ಸಂಸ್ಥೆದ ಗುರ್ಕಾರ್ಯರು ಮೂರ ಸದಾಶಿವ ಶೆಟ್ರು ದಾನೆ ಪನ್ಪೆರು ಕೇನ್ಲೆ. ಸಿರಿಕುರಲಿನ ಸಂಸ್ಥೆ ಅಂತ ಮಾಡಿದ್ದೇವೆ. ಆ ಸಂಸ್ಥೆಯಲ್ಲಿ ಉದ್ದೇಶ ಏನಂದರೆ ನಾವು ಭತ್ತದ ಬೆಳೆಯನ್ನು ಪಡೆಯಲಿದ್ದ ಜಾಗವನ್ನು ಭತ್ತದ ಬೆಳೆ ಮಾಡುವಂಥ ಒಂದು ಉದ್ದೇಶದಲ್ಲಿ ಇದ್ದದ್ದು. ಈಗ ನಾವು ಮಾಡಿ ಒಂದು 3-4 ತಿಂಗಳ ಮೊದಲಿಂದ ಸ್ಟಾರ್ಟ್ ಮಾಡಿದ್ದು. ಈಗ ಎಣ್ಣೆಲ್ ಬೆಳೆ ಮಾಡಿದೆ, ಈಗ ಕಟಾವಿಗೆ ಬಂದಿದೆ. ಸ್ವಲ್ಪ ಕಟಾವು ಆಯಿತು, ಇನ್ನು ಕಟಾವು ಆಗಲಿಕ್ಕೆ ಉಂಟು. ಅದರಲ್ಲಿ 10 ಎಕರೆ ಜಾಗವನ್ನು ಎಣ್ಣೆಲ್ ಬೆಳೆ ಆಗಿದೆ. ಈಗ ಒಂದು 15 ಎಕರೆ ಜಾಗವನ್ನು ಸುಗ್ಗಿ ಬೆಳೆ ಮಾಡ್ತಾ ಇದ್ದೇವೆ. ಇನ್ನೊಂದು 20-25 ಎಕರೆ ಕೊಳಕೆ ಬೆಳೆ ಮಾಡುವಂಥ ಒಂದು ಜಾಗ ಉಂಟು. ನಾನು ಆ ಜಾಗದವರೆಲ್ಲ ಮಾತಾಡಿ ಅದನ್ನೆಲ್ಲ ಅವರೆಲ್ಲ ಮಾಡಿ ಕೊಡ್ತೇವೆ ಅಂತ ಹೇಳಿದ್ದಾರೆ. ಆ ಪ್ರಕಾರ ನಾವು ಮಾಡ್ತಾ ಇದ್ದೇವೆ. ಈಗಲೂ ಮಾಡ್ತಾ ಇದ್ದೇವೆ. ಈಗ ನೇಜು ಹಾಕಿ ಇನ್ನು ಮುಂದಿನ ಕೊಳಕೆ ಬೆಳೆಗೂ ಮಾಡ್ತಾ ಇದ್ದೇವೆ.
ಈ ಸಂಸ್ಥೆ ಟ್ರಾಕ್ಟರ್ ಬುಕ್ಕಾಕಿ ಕೊಯ್ಪುನ ಯಂತ್ರ ದೆತ್ತೊಂದುಲ್ಲೇರ ದೆಕ್ಕ ಸರ್ಕಾರದ್ದು 80% ಸಾಯಪಣವು ತಿಕ್ಕೆರೆ ಉಂಡು. ಹಿರಿಯ ಕೃಷಿಕರು ಮುರ ಸದಾಶಿವ ಶೆಟ್ರು ಇಂದತ್ತ ಮುತ್ತಾಲಿಕೆ ವಹಿಸಿದೆರ. ಈ ಕೂಟೋಡು 300 ಜನ ಉಲ್ಲೇರ. ಮಧ್ಯಗ್ರಾಮನು ಆದರ್ಶ ಗ್ರಾಮ ಆದ ಮಲ್ಪೊಡುಂದು ಉದ್ಯಮಿ ಕರುಣಾಕರ ಶೆಟ್ಟಿ ಮಧ್ಯ ಗುತ್ತು ಉಂಗೆದುರುಲ್ಲೇರ. ಆರು ಈ ಸಿರಿಕುರಲ್ ಸಂಸ್ಥೆಗೆ ಬೆರಿಸಾಯ ಕೊರೊಂದಿತ್ತದು ಸಂಸ್ಥೆದ ಸಾಸುಗೂ ಬಾರಿ ಪುಗಾರ್ತೆ ಬರೊಂದುಂಡು. ರಾಯಲ್ ಎನ್ಫೀಲ್ಡ್ ಬುಲೆಟ್ ಬೈಕ್ ಮದಿಮಾಲು ಮದ್ಮೆದ ಮಂಟಪಗೂ ಬತ್ತದು ಪೊಗ್ಗುದಿನ ವಿಶೇಷ ಸಂಗತಿ ಸಾಮಾಜಿಕ ಮಾಧ್ಯಮ ಜಾಲತಾಣಲಿಡು ಭಾರಿ ಸುದ್ದಿ ಆತಡ. ಸುರತ್ಕಲ್ ಮೂಲದ ಪೂಜಾ ಪನ್ಪುನ ಮದ್ಮಾಲು ಈ ರೀತಿ ವಿಶೇಷ ಪ್ರದರ್ಶನ ಮಲ್ತಿದೆರ. ಮದ್ಮೆದ ಮಂಟಪಗೂ ಮದಿಮಾಲು ಬುಲೆಟ್ ಬೈಕ್ ಬತ್ತು ಸೇರ್ನವು ಕುಡ್ಲಡ್ ಭಾರಿ ಸುದ್ದಿ ಆತಡ. ಸುರತ್ಕಲ್ ಮೂಲದ ಪೂಜಾ ಪನ್ಪುನ ಮದ್ಮಾಲು ಮದ್ಮೆದ ಮಂಟಪಗೂ ರಾಯಲ್ ಎನ್ಫೀಲ್ಡ್ ಬುಲೆಟ್ ಬೈದಿರ. ಕಾಸರಗೋಡು ಮೂಲದ ಮ್ಯಾಚ್ ಫ್ರೇಮ್ ವೆಡ್ಡಿಂಗ್ ಸಂಸ್ಥೆದ ಕ್ಯಾಮರಾಮ್ಯಾನ್ ಈ ದೃಶ್ಯನು ಕ್ಯಾಮರೋಡು ದೈದಿರ. ಸುರತ್ಕಲ್ದ ಪೂಜಾ ಬೊಕ್ಕ ಆಕಾಶ್ ಪನ್ಪುನರ್ನ ಮದ್ಮೆ ನವೆಂಬರ್ 4 ನಡತದಿತ್ತನ. ಬುಲೆಟ್ ಪ್ರೇಮಿಯಾದುಪ್ಪುನ ಪೂಜಾ ಸಿಂಗಾರ ಆಯಿನ ಕಾರ್ಡ್ ಬರ್ಪುನ ಬದಲು ಸ್ವಂತ ಬೈಕ್ಡ್ ಮದ್ಮೆದ ಮಂಟಪಗೂ ಪೊಗ್ಗುದಿರ. ಈ ವಿಡಿಯೋ ಸಾಮಾಜಿಕ ಜಾಲತಾಣಲಿಡು ಭಾರಿ ಸುದ್ದಿ ಮಲ್ತದುಂಡು. ಇಡಗಿನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನ ಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಂಡಿ.